ಹಾಯ್ ಹಲೋ ನಮಸ್ಕಾರ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಯಾನಿನಿ ದೂರ ಪೋತೆ ಪಂಡ ಎಂಕ್ಲೂರ್ದ ರಾಯಿ ಮಹಾಲಿಂಗೇಶ್ವರ ಟೆಂಪಲ್ ದೀಪೋತ್ಸವಗ್ ಅವಳು ವಿಡಿಯೋ ಮಲ್ತದೆ ಐನಿನಿ ಅಂಪಾಡೊಂದುಲ್ಲೆ ನಿಕ್ಲ್ ಮಾತೆರ್ಲ ತೂಲೆ ಅಂಚನೆ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಅಂಡ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಿಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಲೈಕ್ ಮಲ್ಪ್ಲೆ. ದೀಪೋತ್ಸವ ಎಂಚ ನಡತನ ಪಂಡನ್ ತೂವೊಂದ್ ಬಲೆ.
ಎಂಜದಿ ಬರ್ ಸೈಡ್ ದಾಲ ಎಂಜದಿ ಎದುರು ಪೋಲಿಯಾ ಅಡೆ ಸುರಕ್ಷಾ ಕನ್ನಡ